ಹಾಯ್ ಫ್ರೆಂಡ್ಸ್, ಇನ್ನು ನಮ್ಮ ಲತ್ತಂಡೆ ಬಿತ್ತಿದ ಗಸಿ ಮಲ್ಪುಗ ಒಂದು ನಾರ್ತ್ ಇಂಡಿಯನ್ ಸ್ಟೈಲ್ಡ್ ಮಲ್ತೊಂದುಲ್ಲೆ ಮಸ್ತ್ ಸುಲಭ ಉಂಡು ಹೆಚ್ಚದಲ್ಲ ಬಂಗಂಚಿ ಬೊಕ್ಕ ಉಂದಕ್ಕೆ ಒಂದು ತಾರಾಯಿ ಪಾಡೊಂದಿಚ್ಚಿ ನಾರ್ತ್ ಇಂಡಿಯಾ ಹೆಚ್ಚ ತಾರಾಯಿ ಎಲ್ಲ ಪಾಡುಜಿರು ಮಸ್ತ್ ಹೆಲ್ದಿ ರೆಸಿಪಿ ಲತ್ತಂಡೆ ಬಿತ್ತು ಜೀವೋಗ್ಲ ಮಸ್ತ್ ಎಡ್ಡೆ ಮುಲಿಯಾನು ಲತ್ತಂಡೆ ಬಿತ್ತು ಒಂಜಿ 1/4 ಕಿಲೋ ತಾತ್ತೆ ತುಂದೆ ಒಂದೊಂಜಿ ಆಜಿ ಗಂಟೆ ಅಂಡಲ ನಮ್ಮ ನೆನೆದು ದಿವೋಡು ರಾತ್ರಿ ನೆನೆದು ದಿಂಡಲ ಯಾವು ಕಾಣೆ ಮಲ್ಪುಲಿ ಒಂದು ತೇನು ಕುಕ್ಕರ್ಗೆ ಪಾಡಿಯೆ ಐಕ್ ಒಂಜಿ ಚಮಚದಾತು ಉಪ್ಪು ಪಾಡೋಡು ಬೊಕ್ಕ ನೀರು ಒಂಜಿ 2 ಕಪ್ ದಾತಂಡಲ ನೀರು ಪಾಡೋಡು ಮತ್ತೆ ಕುಕ್ಕರ್ ನಿಂಚ ಬಂದ್ ಮಲ್ತದು ನಮ್ಮ ಬೇಯ್ಪಗ ಮೂಲೊಂಜಿ 4 ಸಿಟಿ ಬರ್ಪದೇನು ಹೆಚ್ಚಲ ಬೇಯರೆ ಬಲ್ಲಿ ಮಿಕ್ಸಿ ಜಾರ್ದೆ ತೊನ್ಗ ಒಂದಕ್ಕೆ ನಾನು 2 ನೀರುಳ್ಳಿನ ಕಟ್ ಮಲ್ತು ಪಾಡ್ದೆ ನೆಕ್ಕೆ ಒಂಜಿ ತುಂಡು ಶುಂಠಿ ಬೊಕ್ಕ ಒಂಜಿ ಐನಾಜಿ ಬೆಳ್ಳುಳ್ಳಿ ಪಾಡೋಡು ಇಡೀ ಬೆಳ್ಳುಳ್ಳಿ ನೆನಿತೆ ಪೇಸ್ಟ್ ಮಲ್ಪುಗ ಇಂಚ ಸ್ಮೂತ್ ಆವಡು ಪೇಸ್ಟ್ ಸಣ್ಣ ಪೇಸ್ಟ್ ಮಲ್ಪೊಡು ಮೂಲು ಬನಲದಿತ್ತೆ ಅನ್ ಬೆಚ್ಚವ್ರೆ ಮತ್ತು 2 ಚಮಚದಾತು ಎಣ್ಣೆ ಪಾಡ್ಗ 2-3 ಚಮಚ ಪಾಡೋಡು ಎಣ್ಣೆ ಬೆಚ್ಚಾಂಡು ಜೀರಿಗೆ ಪಾಡಿಯೆ ಅರ್ಧ ಚಮಚ ಇತ್ತೆ ಒಂದು ಗ್ರೈಂಡ್ ಮಲ್ದಿನ ಪೇಸ್ಟನ್ನ ಪಾಡ್ಗ ನೀರುಳ್ಳಿದ ಪೇಸ್ಟನ್ನು ನೆನ್ ಪಾಡ್ದಿತ್ತೆ ಸರಿ ಫ್ರೈ ಮಲ್ಪೊಡು ನೆಕ್ ಒಂಚೂರು ಟೈಮ್ ತಗೊಂಡು 4 ನಿಮಿಷ ಬೋಡ ಹಾಕೊಂಡು ಸರಿ ಫ್ರೈ ಆವರೆ ಒಂದು ಕಲರ್ ಚೇಂಜ್ ಆವಡು ತುಲೆ ಇಂಚ ಡಾರ್ಕ್ ಪಿಂಕ್ ಬಣ್ಣ ಒಂಥರ ಬ್ರೌನಿಷ್ ಕಲರ್ ಬರ್ಕೊಂಡು ಬೊಕ್ಕೆ ಎಣ್ಣೆ ಪೂರ ಹೋಯ್ತು ನೋಡು ಇತನಕ್ಕೆ ಒಂಜಿ ಚಮಚ ಮುಂಚಿದ ಪೊಡಿ ಅರ್ಧ ಚಮಚ ಕೊತ್ತಂಬರಿದ ಪೊಡಿ 1/4 ಚಮಚದಾತು ಮಂಜುಳದ ಪೊಡಿ ಈತಿನ ಪಾಡ್ದು ನೆನೆದು ಒಂಚೂರು ಮಿಕ್ಸ್ ಮಲ್ಪಲೆ ಒಂಚೂರು ಗಟ್ಟಿ ಆಂಡು ನೀರು ಪಾಡ್ಗ ಒಂಚೂರು ಒಂಜಿ 1/4 ಲೋಟದಾತು ನೀರು ಪಾಡೋಡು ಇತ್ತೆ ಒಂದೇನು ಒಂಜಿ 2 ನಿಮಿಷ ಸರಿ ಫ್ರೈ ಮಲ್ಪೋಡು ಮಸಾಲೆ ಪೂರ ಫ್ರೈ ಆವಡು ನೆಟ್ಟು ತುಲೆ ಇತ್ತೆ ಫ್ರೈ ಆಂಡು ಇತ್ತೆ ನಮ್ಮನೆಕ್ ಟೊಮೆಟೊ ಪಾಡ್ಗ ಮುಲಿಯಾನು 2 ಕಿನ್ನೆ ಟೊಮೆಟೊ ಪಾಡ್ದೆ ಒಂಜಿ ಅಂಡ ಮಲ್ಲ ಟೊಮೆಟೊ ಪಾಡೋಡು ಮತ್ತು ಒಂದೇನು ಟೊಮೆಟೊನು ಬೇಯ್ಪಾವಡು ಸರಿ ಸಾಫ್ಟ್ ಆನ ಮಟ್ಟ ಇಂಚ ಬೇಯ್ಪಾವಡು ಅಲ್ಲಿ ಸಾಫ್ಟ್ ಆಂಡ ಟೊಮೆಟೊ ಇತನೆಕ್ ನೀರು ಪಾಡ್ಗ ನೀರು ಏತು ಬೋಡು ತೂತು ಪಾಡ್ಲೆ ನಾನು ಮೂಲತೆ ಸುರುಟ್ ಒಂಜಿ ಕಪ್ ಪಾಡಿಯೆ ಬೊಕ್ಕ ಬೋಡಂಡ ಕೂಡ ಪಾಡುಲಿ ಹೆಚ್ಚ ನೀರ್ಲ ಮಲ್ಪರೆ ಬಲ್ಲಿ ಒಂದು ಕೊದ್ದೊಂದು ಬತ್ತುಂಡು ನೆಕ್ಕಿತ್ತೆ ನಮ್ಮ ಒಂದು ಲತ್ತಂಡೆ ಬಿತ್ತು ಪಾಡ್ಗ ಒಂದು ಲತ್ತಂಡೆ ಬಿತ್ತಿರ್ಲ ಒಂತೆ ನೀರು ಉಪ್ಪುಂಡು ಬೇಯ್ಪದನ ಅವೆಲ್ಲ ಒಟ್ಟಿಗೆ ಪಾಡೋಡು ಇತ್ತೆ ಮೂಲು ಅರ್ಧ ಚಮಚ ಉಪ್ಪು ಪಾಡಿಯೆ ಅನ್ ಕೂಡ ಉಪ್ಪು ಒಂಚೂರು ಕಮ್ಮಿ ತೋಜುಂಡು ಮತ್ತೆ ಒಂದೇನು ಮಿಕ್ಸ್ ಮಲ್ಪುಗ ಮತ್ತೆ ಮಿಕ್ಸ್ ಆಂಡು ನೀರು ಬೋರ್ಡ್ ನೆಟೆ ಕುಡಂತೆ ಪಾಡಿಯನು ಒಂದೇನಿತ್ತೆ ಬಾಯ್ಲ್ ಮಲ್ಪುಗ ಇದು ಕೊದ್ದೊಂದು ಬನ್ನಾಗ ಲಾಸ್ಟ್ಗೆ ತೆನೆಕ್ ಒಂಚೂರು ಗರಂ ಮಸಾಲ ಪಾಡೋಡು ಒಂಜಿ ಅರ್ಧ ಚಮಚದಾತು ಗರಂ ಮಸಾಲೆ ಅನ್ನು ಪಾಡಿಯೆ ಒಂದೇನಿತ್ತೆ ಮಿಕ್ಸ್ ಮಲ್ಪುಗ ಇತ್ತೆ ರೆಡಿ ಆತುಂಡು ಲತ್ತಂಡೆದ ಗಸಿ ಒಂದು ಒಂಥರ ಬೇತೆ ಸ್ಟೈಲ್ಡ್ ನಮ್ಮ ಊರುಡು ಇಂಚ ಮಲ್ಪುಜ ಮಲ್ತು ತೂಲೆ ಮಸ್ತ್ ಲಾಯ್ಕ್ ಆಪುಡು ಎನ್ನ ಚಾನೆಲ್ ಇಷ್ಟ ನಿಕ್ಕು ಲೈಕ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಶೇರ್ ಮಲ್ಪಲೆ ಥ್ಯಾಂಕ್ ಯು.